ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಹೆಂಚೆಲ್ಲರು ಮಾತಾಡ್ಕೊಂಡಾಡ್ದಾಗಲ್ಲ ಸೌಖ್ಯ ಎಲ್ಲರ ಅಂದೆಣ್ಣು ದೇವರನ್ನ ದಯಟ ಜನೇನಿ ಅಂಜಿ ಹತ್ತೂರು ಕಾರ್ಕಳ ಸೆಂಟ್ ಲಾರೆನ್ಸ್ ಬೆಸಿಲಿಕಾ ಚರ್ಚ್ ಉಂಡು ಮುಲ್ಪ ದೆಬ ಇದೆ ತೋಜನಿಗಲಿ ವೆದರ್ ಮಾತ್ರ ಸೂಪರ್ ಬರ್ಸ. ಮತ್ತು ಪರ್ಬದ ಟೈಮಲ್ಲಿ ಕ್ಯಾಂಡಲ್ ಬತ್ತಾರೆ ಮುಲ್ಪ ಎಲ್ಲ ಬತ್ತಲ್ಲಿ ಕ್ಯಾಂಡಲ್ ಅಲ್ಪನೇ ಒಂಜಿ ಶಾಪ್ ಉಂಡು. ಅಲ್ಪ ಕ್ಯಾಂಡಲ್ ಬಕ್ಕ ಬೇತೆ ಪುರ ಮಣಿ ಸರ ಪುರ ತಿಕ್ಕುಂಡು. ಅಂಚನೆಯಿಂದ ಕ್ಯಾಂಡಲ್ ಪೊತ್ತಾಯಿ ಒಂದು ಸೆಂಟ್ ಲಾರೆನ್ಸ್ನ ಪವಾಡ ಮೂರ್ತಿ ತುಲೆ ಮೂಲ ಬರೆತಿರು ತುಲೆ ಪವಾಡ ಪ್ರತಿಮೆ ಮಿರಕಲ್ ಸ್ಟ್ಯಾಚ್ಯೂ. ಒಂದು ಮುಲ್ಪ ಧರ್ಮಗುರುಕುಲ್ನ ಕಚೇರಿ. ವಾಶ್ರೂಮ್ ಉಂಡು ಭಕ್ತಿನಗಲೆಗ್ ಪಬ್ಲಿಕ್ಗೆ. ಪುಣ್ಯಕ್ಷೇತ್ರದ ಪುಷ್ಕರಣಿ ಮಿರಕಲ್ಸ್ ಪಾಂಡ್. ಪುಷ್ಕರಣಿಯ ನೀರಿನಲ್ಲಿ ಪಾದಗಳನ್ನು ವಿಸರ್ಜಿಸಬಾರದು. ಮಂಗೆಲ್ ರಾಶಿ ಇಲ್ಲ ಮಂಗೆಲ್. മീനുണ്ട് ഇതില്. ಒಂದು ಫ್ರಂಟ್ ಸೈಡ್ ಚರ್ಚ್ ಇದ.
ಮಸ್ತ್ ಜನ ಬೈದ್ದಾರೆ ಮುಲ್ಪ ಜಾತಿ ಮತ ಭೇದದ ಅಲೆಜ್ಜಿ ಮಸ್ತ್ ಜನ ಬರ್ಪೇರು ಪರ್ಬದ ಟೈಮ್ ಉಂಡು ಮಾತ. ಪಂಜಿ ಬಸವ ಶ್ರೀ ಚಂದ್ರಪ್ರಭ ಸ್ವಾಮಿ ಬಸದಿ. ಶ್ರೀ ಜೈನ ಮಠ ಕಾರ್ಕಳ ಅಂಚನೆ ಗಾಯಸಿತ ಅಲ್ಪ ಚರ್ಚ್ ಹಿಡ್ದು ಬಕ್ಕ ಹತ್ತೂರು ಚರ್ಚ್ ಹಿಡ್ ಬಕ್ಕ ಕಾರ್ಕಳ ಕುಡಂಜಿ ಎಸುಂಡು ಅಡೆ ಬತ್ತೆ ಪೋಯ್ ಓ ಪ್ಲೇಸ್ ಅಂದ ತೂಕ ನಿಗಲಿಗೆ ಪ್ಲೇಸ್ ತೋಜವೆ ಓ ಪ್ಲೇಸ್ ಅಂದ ನಿಗಲೆ ಗೊತ್ತಾಪುಂಡು. ಯಾನ್ಲ ಮಲ್ಪ ಫಸ್ಟ್ ಟೈಮ್ ಬರ್ತೀನಿ. ನಮ್ಮ ಊರಡಿ ಇತ್ತದೆ ಇಂಚಿನ ಪುರ ಪ್ಲೇಸ್ ಬರ್ಪೂಜ ಟೂರಿಸ್ಟ್ ನಂಗಲ್ ಬೈತಾರೆ ತೂಕ ಪೋದರ್ಕ ಇಟ್ಟು ಬರುತ್ತಿರ್ತಲೆ ಸುರಕ್ಷಿತ ಸ್ಮಾರಕ ಹಿಂದಿ ಇಡ್ಲ ಉಂಡು ಇಂಗ್ಲೀಷ್ ಇಡ್ಲ ಉಂಡು ಗೌರ್ಮೆಂಟ್ ಆಫ್ ಇಂಡಿಯಾ.